ಕೊರ್ದು ಎಂಕ ಕೊರಿಸುಕ್ಕ ಬಲಯ ಪೋದು ನಮ ತಿನ್ಕ ತಿನ್ಕ, ತಿನ್ಕ. ಲೈಟಾಗೊಂತೆ ನಮ ಪರ್ಕ ಪೋಯ್, ಪೋಯ್, ಪೋಯ್. ಪರ್ದು ಮುಗಿಬೊಕ ನಮ ಪರ್ಕ. ನೀನ್ ಯಾವಾಗ ಎಷ್ಟು ಬೇಗ ದೊಡ್ಡವನಾದೆ? ಅಪ್ಪನನ್ನು ನೋಡಿದ್ದೇನೆ. ಅಪ್ಪನನ್ನು ನೋಡ್ಲಿಕ್ಕೆ ನಿನ್ನ ಅಪ್ಪ ಕುಡಿತಾ ಇರ್ಲಿಲ್ಲ ಅಲ್ವಾ? ನಾನು ನನ್ನಪ್ಪನನ್ನು ನೋಡಿದಲ್ಲ, ನಿನ್ನಪ್ಪನನ್ನು ನೋಡಿದ್ದೆ. ಪುನಕ್ಕದಾನೆ ಮಾಸ್ಕ್ ವಾರ್ದುನಿ. ಆರು ಮುರಣಿ ಸೈತಿದ್ದು ಸ್ವರ್ಗ ಮುಟ್ಟ ಬೋದಿತ್ತೀರಿ. ಅಪ್ಪಗ ಮಾಸ್ಕ್ ಇಜ್ಜಂದ್ರೆ ರಿಟರ್ನ್ ಬರ್ತೇನೆ. ಅಂಚೆ ಈ ಸಲ ಮಾಸ್ಕ್ ಬಾಡ್ದು ಹೋಯ್ನೆ. ಏ ಈರ್ದೆ ಕೂಡ ಬತ್ತೀನಿ. ಕುಡ ಬರಂದೆ ಅಂಚೆ ಪೋಯರ್ ಆತುಂಡ ಫುಲ್ ಲಾಕ್ಡೌನ್. ಸಚಿನ್ ದೂರ. ಹಾ, ಒಂಜಿ ವನಸು ಬಾರಿತ್ತೀನಿ. ಅಂದ ಅಪಾಂಡೆ ಯಾನ್ ವರ್ಪೆ. ಇರಗ್ ಪಂತೇರ. ಐಕ್ ಪನ್ಪುಂದೆ ಒಣಸಗತ ಪೋಯ್. ಹತ್ತು ಮಾರೆ ಅಲ್ಪ ಇರ್ಲ ಕೇಂಡರ್ಂಡ. ಕೇಂದ್ರ ಪನ್ಪುಣೆ ಆನಗಡೆ ತಕ್ಲಿಗೆಂಡ ಪೊಣ್ಣಗಡೆ ತೇ ಪನ್ಪುಣೆ, ಪೊಣ್ಣಗಡೆ ತಕ್ಲಿಗೆಂಡ ಆನಗಡೆ ತೇ ಪನ್ಪುಣೆ. ಅಪ್ಪಂಡಿ ಈ ಸಲ ಕೆಟ್ಟವರು. ಆ ಹೌದಾ? ಎಂಕಲ್ ಬೋಪುನಿ ಸಾವಧಾನ ಸಿಗಿ.